поколение мужчин, выращенных женщинами? Поможет ли другая женщина в решении наших проблем? ಹಾಯ್ ಹೆಲೋ ಮಾತರೆಗ್ಲಿ ನಮಸ್ಕಾರ ನಾ ಯೂಟ್ಯೂಬ್ದ ಪೂರ ಫ್ಯಾಮಿಲಿದ ಕಲೆಗೆ ಬೋಲ್ಪದೆ ಸೊಲ್ಮೇಲೆ ಸೊ ಯಾನೇನುವೆ ನಿಕ್ಕುಲ್ ಪೂರ ಹುಷಾರಾದಿಲ್ಲರಂದು ಸೊ ಯಾನೊಂಜಿ ನಡ್ದಿಂಚಿ ವಿಡಿಯೋ ಮಲ್ತಿದ್ದುಜಿ ಪಂಡ ಇಂಕ ಒಂಚೂರು ಶೀತ ಬಕೊಂತೆ ಕಫ ಆದಿತ್ತಂಡು ಅಂತ ತೆಮ್ಮಲ ಇತ್ತನ ಅಂಚಾದ ಯಾನು ವಿಡಿಯೋ ಮಲ್ತಿದ್ದುಜಿ ಸೊ ಇನ್ನಿ ಒಂದು ಬೆಟರ್ ಫೀಲ್ ಮಲ್ತಂದಿಲ್ಲ ಅಂಚಾದ ಏನಂತೂ ಕೈನ ವಿಡಿಯೋಡ್ ಏನಾಡಲ್ ನಿಕಲ್ ನೋಟು ಸ್ಪೆಷಲ್ ಆದ ಶೇರ್ ಮಲ್ತೊಂಡ್ರೆಗ್ ತಿಕ್ಕೊಂಡ ಬಂದೆ ನಾನು ವಿಡಿಯೋ ನಿನಿ ಮಲ್ತಂದಿಲ್ಲ ಯಾಪದ ಲೆಕ್ಕನೆ ಕಾಂಡೆ ಬೇಗ ಲಕ್ಕದು ಬೆಚ್ಚ ನೀರು ಪೂರ ಪರ್ದಂತೆ ಫ್ರೆಶ್ ಆದೆ ನನ್ನ ಹಸ್ಬೆಂಡ್ ಡ್ಯೂಟಿ ಪೋನಾಗ ಅರೆಗ ಬ್ಯಾಗ್ ಪೂರ ರೆಡಿ ಮಾಡ್ತ ಸೊ ಒಬ್ಬ ಕಂಚನೆ ಎಂಗಿ ಕಾಂಡೆ ಗರ್ಗಲ್ಲ ಮಾಡ್ತದ ಯಾಕೆ ಪಂಡ ಗರ್ಗಲ್ ಹಿಡ್ದು ಎಂಕ್ ಮಸ್ತ್ ಬೆಟರ್ ಫೀಲ್ ಆತನು ಮೊರನ್ ಹಿಡ್ದಿಂಚಿ ನಾನು ಒಬ್ಬೇ ಟ್ಯಾಬ್ಲೆಟ್ ಆವಡು ಏನಾರ ಶಿರಪ್ ಆವಡಿ ಅಂತ ಮಕ್ಷಿ ತಕ್ಕದೆ ತೊಂದಿಚ್ಚಿ ಬಟ್ ಯಾನು ಮಲ್ತಂದಿತ್ತೀನಿ ಮುಂದೆ ಗರ್ಗಲ್ ಸ್ಟೀಮು ಶುಂಠಿ ಇಲ್ಲಡೆ ಕೆಲವೊಂಜೊಂಜಿ ಇಂಗ್ರೀಡಿಯೆಂಟ್ಸ್ ತಿಂದೆ ಎಂಕೆ ಒಂಜಿ ಕ್ವಶನ್ ಆದಿತ್ತಂಡು ದಾದ ಪಂಡ ಆಪುಂಡ ಕಡಿಮೆ ಆಪುಂಡ ಪಂಡ ಯಾನಿದ ಮುಟ್ಟ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಮಲ್ದಿಜಿ ದುಂಬೆ ಎಂಚ ಪಂಡ ಶೀತ ಆಯ್ಕೊಳ್ಳೆ ಕಫ ಆಯ್ಕೊಳ್ಳೆ ತೆಮ್ಮ ಆಯ್ಕೊಳ್ಳೆ ರಪಕ್ಕ ಒಂಜಿ 2 ದಿನ ತೂಪುನು ಮುಜ್ನ ದಿನ ಡಾಕ್ಟರ್ ನಡೆ ಪೋಪಿನ ಇಡ್ಬೇಕಾಗ್ಲಿ ಕೊರ್ಪಿನ ಆಂಟಿಬಯೋಟಿಕ್ ಅವು ಪುರಗೆ ತೊನ್ನು ಸ್ಟಾಪ್ ಆಪುಂಡು ಬಟ್ ಐತ ಇಫೆಕ್ಟ್ ಏನಪ್ಪ ಅಂದ್ರೆ ನನ್ನ ಹಸ್ಬೆಂಡ್ ಕೆಲವರವರ ಎಕ್ಸ್ಪ್ಲೈನ್ ಮಾಡ್ತಾರೆ ಇಂಕ್ ಸೊ ಯಾನ್ಲ ಒಂಜಿ ಎಂಕ್ ಒಂದು ಆ್ಯಕ್ಚುಲಿ ಚಾಲೆಂಜಿಂಗ್ ಆದಿಗೆ ತೊಂಡೆನು ಸೊ ಲಾಸ್ಟ್ 2 ದಿನಕ್ಕೂ ಕಂಪೇರ್ ಮಾಡ್ತೀನಿ ಅದಾಗ ಇಂಕ್ ಲಿಟ್ರಲಿ ಒಂಜಿ ಪಾಯಿಂಟ್ ಏನದಿತ್ತನ್ನು ಪೊಡ್ಚಿ ಪೋಪ್ಯಾನು ಡಾಕ್ಟರ್ ನಡೆಗಂದು ಯಾನು ಇಲ್ಲಗೆ ಪೋದಿತ್ತೆ ಕಾಪುಡು ಸೊ ಅಲ್ಪ ಪಣ್ಣದಿತ್ತೇರು ಹಾಸ್ಪಿಟಲ್ ಮರ್ದಗೆ ಪೋಲ ಹಿಂದೆ ಇಜ್ಜಿ ತೂಕ ಕರೆಕ್ಟ್ ಆಪುಂಡು ದಾಯಿಗೆ ಎನ್ನ ಕಣ್ಣನೆ ಪನ್ನದಿತ್ತೇರೆ ಶೀತನ್ ಬ್ಲಾಕ್ ಮಲ್ಪರಿಗೆ ಬಲ್ಲೆ ಅವು ಪೋಂದು ಉಪ್ಪೋಡು ಸೊ ಆಯ್ತಾ ಆತೆಗೆ ಅವು ಬೊಕ್ಕ ಸ್ಟಾಪ್ ಆಪುಣಂದು ಸೊ ಅಂಚನೆ ಹೋಗ್ದಿ ಒಂದು ಕಂಟಿನ್ಯೂ ಆಯ ಇನ್ನು ಆ್ಯಕ್ಚುಲಿ ಮಸ್ತ್ ಬೆಟರ್ ಫೀಲ್ ಆವೊಂದು ಸೊ ಖುಷಿ ಆಂಡ್ ಆಯ್ತಾ ಒಟ್ಟಿಗೆ ನಾನು ಕುಡಂಜಿ ವಿಷಯ ನೀನು ಕಾಂಡೆ ಫಸ್ಟ್ ನಿಕಲ್ನೊಟ್ಟಿಗೆ ಶೇರ್ ಮಲ್ಪೊಡಿಂದುಲ್ಲೆ 1K ಸಬ್ಸ್ಕ್ರೈಬರ್ ಆನಾಗ ಇಂಕ್ ಶೇರ್ ಮಲ್ತೊಂಡ್ರೆ ಆತಿಜಿ ದಯಪಂಡದಾಗ ಮಸ್ತ್ ಟೆನ್ಷನ್ ಏನಾನ ಒಂಜಿ ಪ್ರಾಬ್ಲಮ್ ಡಿತ್ತೇನು ಸೊ ಅಂಚಾದ ನಾವೇನು ವಿಡಿಯೋ ಮಲ್ದಿಜ್ಜಿ ಸೊ ಇನಿ ಒಂಜಿ 2-3 ದಿನದ ಪಿರಾವು 1.5K ಸಬ್ಸ್ಕ್ರೈಬರ್ ಆತಾರೆ ಸೊ ಪೂರ ಎನ್ನ ಹೊಸ ಸಬ್ಸ್ಕ್ರೈಬರ್ನ ಕಲಿಗೆ ಥ್ಯಾಂಕ್ಸ್ ಪನ್ ಪಂಚನ್ ಎನ್ನ ಚಾನಲ್ಗೆ ನಿಕಲೇನು ವೆಲ್ಕಮ್ ಮಲ್ತಂದಿಲ್ಲೆ ಆಯ್ನಾತ ನಿಕಲ್ನೆಲ್ಲ ಸಪೋರ್ಟ್ ಬೋರ್ಡು ಶೇರ್ ಮಲ್ಪ್ಲೆ ಬೊಕೊಂಜಿ ವಿಷಯದಾದ ಪಂಡ ಏನ ತುಳು ಬ್ಲಾಗ್ ಪಾಡ್ರೆಗೆ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಮಸ್ತ್ ಇಂಪ್ರೂವ್ಮೆಂಟ್ ಅಂಡ್ ಪಂಡ ವ್ಯೂಸ್ ಆವಡ್ ಸಬ್ಸ್ಕ್ರೈಬರ್ ಆವಡ್ ಜಾಸ್ತಿ ಅಂಡ್ ಸೊ ಎನ್ನ ಮಾತ ತುಳುನಾಡದ ಜನಕುಲಿಗ್ಲ ಕೂಡ ಒಂದ್ಸತಿ ಅಂತ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಇಂಚನೆ ನಿಕಲ್ನ ಸಪೋರ್ಟ್ ಇತ್ತುಂಡ ಎನ್ನ ಟೈಮಿಂಗ್ ಏನುಂಡ ಅವಳ ಬೇಗ ಕಂಪ್ಲೀಟ್ ಆದ ಚಾನಲ್ ಮಾನಿಟೈಸ್ ಆವರೆಗೆ ಹಿಂಗೆ ಹೆಲ್ಪ್ ಆವು ಪಂದೆ ನಾನು ಇನ್ನೊಂದು ನಿಖಲ್ ಎನ್ನ ಕೈ ಬಿಡ್ಪುಜಾರೆ ನಾನು ನಡತಿದ್ದದ್ದು ನಡ ಮಸ್ತ್ ಜನ ಇಂಕ್ ಸರಿ ಕೆಲವೊಂಜೊಂಜು ವಿಷಯನು ಕರೆಕ್ಟ್ ಮಲ್ತಂದ್ಲೆ ಸಬ್ಸ್ಕ್ರೈಬರ್ ನಕಲ್ ಪನ್ನಾಗ ಯಾನ್ ಮಸ್ತ್ ಅವೇನು ಫಾಲೋ ಮಲ್ತದ್ದು ಸರಿ ಮಲ್ತಂದೆ ನನಗ್ಲ ದುಂಬುಗೆ ಏನಾಂಡಲ ಮಿಸ್ಟೇಕ್ಸ್ ಇತ್ತನ ನಿಕಲ್ ಪಂಡ ಖಂಡಿತವಾದ ಸರಿ ಮಲ್ತಂದು ಪೋಪೆ ಸೊ ತೂಕ ಇನ್ನಿತ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಲೆ ಏನ ಪೂರ ವಿಡಿಯೋಡು ತೂವರೆಗೆ ಸಿಕ್ಕೊಂಡು ಏನ ಹೆಲ್ತ್ ಟಿಪ್ಸಾ ಅಥವಾ ಒಂಜಿ ಕುಕ್ಕಿಂಗ್ ದನ ಏನ ಫುಡ್ದ ಬಗ್ಗೆ ಮಾಹಿತಿ ತಿಕ್ಕೊಂಡಂದು ನಿಕಲಿಗೆ ಗೊತ್ತಾಪುಣ ಅಂಚನೆ ಕುಡಂಜಿ ಪಾತ್ರೆ ಅನು ಪನ್ಪ ನಿಕಲ್ ಖಾಲಿ ಸಬ್ಸ್ಕ್ರೈಬ್ ಮಲ್ತಂಡ ನಿಕಲಿಗೆ ಅನ್ ಪಾಡಿನ ವಿಡಿಯೋದ ನೋಟಿಫಿಕೇಶನ್ ತಿಕ್ಕುಜಿ ಸೊ ನಿಕಲಿಗೆ ನೋಟಿಫಿಕೇಶನ್ ಬೋರ್ಡ್ ಆಂಡ ನಿಕಲೆ ಬೆಲ್ ಬಟನ್ ಅನ್ನು ಮದ ಪಂದೆ ಒತ್ತೋಡು ಅದಾಗ ಯಾಮ್ ಪಾಡ್ನ ವೀಡಿಯೋಸ್ ನಿಕಲಿಗೆ ಗೊತ್ತಾಪುಂಡು ಸೊ ಸಬ್ಸ್ಕ್ರೈಬ್ ಮಲ್ತಿ ಕೂಡಲೇ ನಮಕ್ ನೋಟಿಫಿಕೇಶನ್ ಬರ್ಪುಜಿ ಒಂಜ ಯಾನ್ ಶೇರ್ ಮಲ್ಪೊಡಿ ಜನಿಗಿಲ್ ತೂಡು ಹೊಸ ಸಬ್ಸ್ಕ್ರೈಬರ್ನ ಕಲೆಗೆ ಪುರೆಂಗ್ ಶೇರ್ ಮಲ್ಪರೆಗೆ ಓಲ ಗೊತ್ತಾಪುಜಿ ಸೊ ಆಯ್ನಾತ್ ನಿಖಿಲ್ ಸಬ್ಸ್ಕ್ರೈಬ್ ದೊಟ್ಟಿಗೆ ಬೆಲ್ ಬಟನ್ ಎಲ್ಲ ಒತ್ತಲಿ ಅಂಚನೆ ತೂಕ ಇನ್ನಿತ ವಿಡಿಯೋಡು ದಾದಪುರ ತೂವರೆಗೆ ತಿಕ್ಕೊಂಡು ಬಂದೆ ತಗೊಂಡು ಬರ್ಕ ಸುಮಾರು ದಿನ ಉಂಡು ಇದೆಲ್ಲ ಪೋದಿತ್ತು ಯಾನು ನೀರು ಪೋತೀರಿ ಇಂಕೊಂಚೂರವೇ ಕೋಲ್ಡ್ ಸಿವಿಯರ್ ಕೋಲ್ಡ್ ಕಂಜೆಷನ್ ಮಾತಾಡಿತ್ತು ಅಂಚದ ವಿಡಿಯೋ ಎಲ್ಲ ಮಲ್ದಿನ ಇಜ್ಜಿ ಸೊ ಇನಿ ಒಂಚೂರು ಇಂಚನೆ ಇಂಕಿ ಒಂಚೂರು ಪಿದೈ ಪೋಡು ಮೈಂಡ್ ರಿಲ್ಯಾಕ್ಸ್ ಬೋರ್ಡ್ ಪಂಡ ಒಂಚೂರು ಪಿದೈದ ವಾತಾವರಣ ಪೂರ ಇಲ್ಲಾಡು ಕುಲ್ಲಲ್ಲಿ ಆಂಡಲ ಸುಮಾರು ದಿನ ಆಡದ ಪೋ ಅಂದೆ ಸೊ
ಒಂಚೂರು ಇಂಚನೆ ಪೋದ್ ಬರ್ತಾನೆ ಪಕ್ಕ ಬ್ಲಾಸ್ಟರ್ಗಳ ಪಟಾಕಿ ಸರ್ಚ್ ಮಾಡ್ಕೊಡ್ಗೆ ಅಂಚನೆ ನಮ್ಮ ಇನ್ನಿ ಪಟಾಕಿ ಪಕ್ಕ ಓಡೆ ಹೋಗ್ತೀನಿ ಪ್ಲೇಸ್ ಜಸ್ಟ್ ದಮ್ಮೆನಲ್ಲಿ ನನಗೆ ಪ್ಲೇಸ್ ಉಂಡಿಗೆ ದುಂಬು ಯಾನೊಂದು 40-50 ಇಯರ್ಸ್ ಬ್ಯಾಕ್ ಹೊರಗೆ ಹೋಗ್ತಾನದ ನನಗೆ ನೆನಪಿಜ್ಜಿ ಸೊ ಒಂಜಿ ಇಲ್ಲ ರಿವರ್ ಸೈಡ್ ವ್ಯೂ ಪಾಯಿಂಟ್ ಆ್ಯಕ್ಚುಲಿ ಇಲ್ಲ ಕೈತಲ್ಲ 1 ಕಿಲೋಮೀಟರ್ ಕೊಡೋಣ ಹೆಂಗೆ ಗೊತ್ತು ಎಕ್ಸಾಕ್ಟ್ ನೆನಪು ಬರೋದು ಅದು ಮಾಡ ಮಸ್ತ್ ಡಿವಿಷನ್ ಉಂಟಾಯ್ತು ರೋಡ್ ಅವು ಅಂಜಿ ಬೊಕ್ಕ ಇಂಕ್ಲ ಇಂಚನೆ ಪಟಾಕಿಸ್ ಪೂರ ನಾಡೊಂದು ಸ್ಟ್ರೀಟಿಗೆ ಪೋಪಿನ ಒಂದು ಸೈಡ್ಗೆ ಫಸ್ಟ್ ಇತ್ತೆ ಪಿ ವಿ ಎಸ್ ಆಮೇಲೆ ಆಡ ಬಂದರ್ ಸೈಡ್ ಜಸ್ಟ್ ಇಂಚ ಪೋದ್ ಬರ್ಕ ಅಂದ್ ತುಕ ದಾದಾಪ್ನ ಸುಮಾರಣಿ ಕ್ಲೀನ್ ಮಾಡ್ತಂಬ ದಿನದ ಭಾರಿ ನೀಟ್ ತೋಜಂದ ಒಂದೊಂಜಿ ಯೂನಿಕ್ ಬ್ಲಾಸ್ಟರ್ನ ಟಯರ್ ಆ್ಯಕ್ಚುಲಿ ಫುಲ್ ಸಿಲ್ವರ್ ವೀಲರ್ನ ಅವೇ ಲುಕ್ ಸೊ ಬುಲೆಟೆಡ್ ಒಡೆಗಾಂಡಲ ಫೋನಾಗ ಅವರ ಪೂರಕ್ಲು ವೀಲ್ ಅಂತ ಎನ್ನಡಲ ಕೇಂದ್ರಿ ಯಾನು ಉಪ್ಪನಾಗಲ್ಲ ಇಂಜಿ 2 ಸತಿ ಹಿಂಗೆ ಅಬ್ಸರ್ವ್ ಮಾಡಿದೆ ಅವು ಸಿಲ್ವರ್ ವೀಲ್ ಯೂನಿಕ್ ಅವು ಇತ್ತೆ ಎಡ್ಡೆ ವಾಶ್ ಅದು ಪಳ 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 10 ವರ್ಷ ಮಿತ್ತ 10 ಇಯರ್ ಆಂಡಿ ಗಾಡಿ ಬುಲೆಟ್ 10 ಇಯರ್ ಸ್ಟೇಡಿಯಂ ದಂಚಿ ಬರಂದೆ ಸುಮಾರು ದಿನ ಅಂಡೆ ಆನ್ಲ ಎಕ್ಸಸೈಸ್ ಮಾಡಿ ಬಂದೆ ಕೆಲವು ದಿನ ಅಂಡದ ಈಗ ಜಸ್ಟ್ ವೆಯ್ಟ್ ಚೆಕ್ ಮಾಡ್ತದೆ ಪೋಯಿ ಪಂಟೆ ಮೇರಡ ಅಂಚ ವೆಯ್ಟ್ ಚೆಕ್ ಮಾಡ್ಬಾರಿಗೋಸ್ಕರ ಬಂಡೆ ಆನ ತೂಕ ಜಸ್ಟ್ ಇತ್ತಂಡ ಅಂಚ ವೆಯ್ಟ್ ಚೆಕ್ ಮಾಡ್ತದೆ ಪೋಯಿಂದ ನಮ್ಮ ಸ್ಟೇಡಿಯಂ ಬರ್ತಿದ್ದು ಶುರು ಜಸ್ಟ್ ಮೂಲಂಜಿ PVS ತಲ್ಪ ಒಂಜಿ ಕ್ರ್ಯಾಕರ್ಸ್ದ ಶಾಪ್ ಉಂಡು ಮಂಡೇರು ಅಲ್ಪ ಜಸ್ಟ್ ತೂಕನ ದಾಂಡಲ ಕಡಿಮೆಗೆ ತಿಕ್ಕುಣ ಅಂಡ ಬೈದಿಸಿಗೆ ನನ ಬರೋಡಿಗೆ ಗಮ್ಮತ್ತಿಡಿ ಕುಡ್ಲನ ಸುತ್ತು ಪಾಡ್ಲೆಕ್ಕ ಪಾಡೊಂದಿಲ್ಲ ಒಂಜಿ ಅಂಗಡಿ ಹೋದ್ ಬರ್ತಾವ ಬೈಜಿಗೆ ಕ್ರ್ಯಾಕರ್ಸ್ ನಾನು ಮೂಲ ಪೀಜನ ತುಕ ಒಂದು ಅಂಚ್ ಸೈಡ್ ಉಂಡಿಗೆ ಪೋಯ್ ಪೂರ ತರಕಾರಿ ಇಂಚ ಬುಕ್ಕಿಡು ಬರೋದು ಇದು ಮಾರ್ನೆಲ್ಲ ಆಯ್ತು ಮೋಡುಂಡು ಬರ್ಸ ಬರ್ಕು ಲೆಕ್ಕ ಎನ್ನುಂಡು ಮಾತ್ರ ಬರ್ಸ ಬರಂದಿಜ್ಜಿ ಇನ್ ಸೈಡ್ ಪೂರ ರೋಡ್ ಸೈಡ್ ಓಲ ಒಂಜಿ ಕ್ರ್ಯಾಕರ್ಸ್ ಅಂಗಡಿ ಆನೆ ತೋಜದಿತ್ತಾರೆ ಹಾಂ ಸಡನ್ಲಿ ಓ ಲೈಟಿಂಗ್ ಕೂಡ ಉಂಟು ದೀಪಾವಳಿ ಮಾಡ್ರಿ ಓಲ ಉಂಟು ಕ್ರ್ಯಾಕರ್ಸ್ ಸೊ ಇಂಕ್ಲು ಟೋಟಲ್ ಅದು ಮೂಜಿ ಕ್ರ್ಯಾಕರ್ಸ್ ದಡೆಗೆ ಪೋಯ ಹೋಲ್ಸೇಲ್ ಡೀಲರ್ ನಡೆಗೆ ಒಂಜಿ ಮಂಜುನಾಥ್ ಕ್ರ್ಯಾಕರ್ಸ್ ಅಲ್ಪ ಪೋಯ ಅಲ್ಪ ಕೆಲವು ಪೂರ ಇಂಕ್ಲು ತೂಯವು ಏನಪ್ಪ ಅಂದು ಬಟ್ ಕಂಪೇರ್ ಎಂಗನ ಆನ್ಲೈನ್ದ ಅರುಣ್ ಕ್ರ್ಯಾಕರ್ಸ್ಗೆ ಮಾಡ್ದಂಡ ಅಜಗಜಾಂತರ ವ್ಯತ್ಯಾಸ ಇಂದೆ ಪನೊಲಿ ದಾಯ್ಕ್ ಪಂಡ ಮೂಲು ಒಂಜಿ ವಸ್ತುಗು 100 ರೂಪಾಯಿ ಇತ್ತಂಡ ಅಲ್ಪ 20 ರೂಪಾಯಿ ಸೊ ಪಂಡ ಅರ್ಧಲತ್ತು ಮಸ್ತ್ ಡಿಫರೆನ್ಸ್ ಇತ್ತು ಸೊ ನಮ್ಮ ಕಂಪೇರ್ ಮಾಡ್ತಾ ಒಂದಿತ್ತ ಪಂಡ ಗಿಫ್ಟ್ ಪ್ಯಾಕ್ ಮೂಲ 2500ದ ಗಿಫ್ಟ್ ಪ್ಯಾಕ್ ಅಲ್ಪ 999 ಪಂಡ 1000 ಅಂಚ ಕೆಲವು ಪೂರ ಪಂಡ ವೆರೈಟಿಡು ಮಸ್ತ್ ಇತ್ತುಂಡು ಒಂಜಿ 30 ಐಟಮ್ದು ಇತ್ತುಂಡು 15 ಐಟಮ್ದು ಇತ್ತುಂಡು ಐಡ್ ಬೊಕ್ಕ 40ದು ಇತ್ತುಂಡು 50ದು ಇತ್ತುಂಡು ಅಂಚ ಪೂರ ಡಿಫ್ರೆಂಟ್ ಟೈಪ್ದು ಇತ್ತುಂಡು ಸೊ ನಮ್ಮ ತೂ ಒಂದಿತ್ತ ಅಂಚನೆ ಮಂಜುನಾಥ್ ಕ್ರ್ಯಾಕರ್ಸ್ಗೆ ಪೋಯ ವಾಯ್ ಬಾಕ್ಸ್ ಆಮೇಲೆ ಸ್ಟೀಲ್ದ ಬಕೆಟ್ಗೆ ತಂದಿತ್ತ ಮೂಲು ಒಂದು ಸ್ಟೀಲ್ ಎಡ್ಡೆ ಬೈದನ್ ಬಕೆಟ್ ಮೊರಣಿ ಬ್ಲಾಸ್ಟರ್ ವಿಡಿಯೋ ತೋಪ ಒಂದಿತ್ತೇರ ಬಕೆಟ್ ಆರೋಗ್ಯ ಗುರ್ತಾಂಡ್ರ ಅಪ್ಪಲ 70 ಪಾತೆರ ಕೆಲವರು ಪೂರ ಕಾರು ಬಿಡ್ಪೇರು ಸತ್ಯ ಏ ಜಾತಿ ಲೆಕ್ಕನೇ ಇತ್ತು ತಿನ್ನ ಬಾಲದ ಲೆಕ್ಕೊಲ್ಲೆ ಆಯ್ಗ ಒಂಜಿ ಆಯ್ ತೂಯರ ಇರಾಯನು ಆಯ್ ಏ ಜಾತಿ ಒಂಜಿ ಜಾಸ್ತಿ ಪಂಡ ಒಂಜಿ 15-14 ವರ್ಷ ಅವು ಇನ್ನು ಹುಡುಗಡ ಕಾರ್ ಬಿಡ್ರೆ ಆಯ್ ಓಡಿಗೆ ತಿರ್ಗೌಡು ಏನನ್ನು ಗೊತ್ತಾಪುಜಿ ಪೊಕ್ಕಡೆ ಗಾಡಿದ ಸ್ಪೇರ್ ಪಾರ್ಟ್ ಬೈಕ್ ಒಂದು ಟಯರ್ಸ್ ಬಂದರ್ ರೋಡ್ಗೆ ಮುಂದೆ ತೋಜಂದುಂಟೆ ಅಂತ ತೂಪುನು ಖಾಲಿ ಸ್ಟ್ಯಾಂಡ್ ನಮ್ಮೊಂಜಿ ಇಲ್ಲಾಗ ಸ್ಟ್ಯಾಂಡ್ ಕೊನತ ಮುಲ್ತಿರ್ದು ಇಂಚಿನ ಸ್ಟ್ಯಾಂಡ್ ಅಂಚಿ ಕೊನತ್ತೀನಿ ಇಲ್ಲಾಗ ಸೊ ಮುಲ್ಬ ಪೂರ
ಅವೇ ಗೊತ್ತಾಣ ಸ್ಪೇರ್ದ ಕರ್ಬದ ಟಯರ್ದ ಗಾಡಿದ ಇಂಜಿನ್ದ ಅವೇ ಪೂರ ಅಲ್ಲ ಅಂಗಡಿ ಬೆಸ್ಟ್ ಟೈರ್ ಪ್ರೈಸ್ ಅಂದಿಗೆ ಏನು ಕಣ್ಣನೆ ನಾಡ್ನ ತೇರ್ಲ ಏರೇ ಡೀಲರ್ ಒಂದು ಆಡು ಮಿನಿಮಮ್ 1,000 ಲಾಭದಿತ್ತು ಮೊಕುಲ್ಡ 1,000 ಕಮ್ಮಿ ಇದೆ ಮೂಲ ಓವರ್ ಆಲ್ ಮೂಲೆ ಟಯರ್ಗೆ ಎಡ್ಡೆ ಡೀಲರ್ ಪೂರ ತಿಕ್ಕು ನಾಡ್ದು ಬೈದೀನಿ ಎನ್ನ ಕಣನ್ ನಾಡಿ ಬೊಕ್ಕ ಬೆಸ್ಟ್ ಉಪ್ಪುನ ಹಾರೆ ಮಸ್ತ್ ಕ್ವಾಲಿಟಿ ಪ್ರೈಸ್ ರಡ್ಡೆಲ್ಲ ಬ್ಯಾಲೆನ್ಸ್ ಮಾಲ್ತ ತೂಪೆರ ಅವಳ ಎಡ್ಡೆ ಸೊ ಬಂದರ್ ರೋಡ್ ಡೇರೆಗ ಆಂಡಲ ಬೋರ್ಡ್ ಆಂಡ ಟೈರ್ಸ್ ಪೂರ ಇಡೆಗೆ ಬರೋದು ಒಂಜಿ ಏಷ್ಯನ್ ಕ್ರ್ಯಾಕರ್ಸ್ ಹೋಲ್ಸೇಲ್ ರೀಟೇಲ್ ಅಂದ್ರೆ ಅಡ್ಲ ಬರೀತೇರು ಸೊ ಮೂಲ ಒಂದು ಜಸ್ಟ್ ಚೆಕ್ ಮಲ್ಪುನು ಕಂಪೇರ್ ಮಲ್ಪುನು ಆತೆ ತೂಕ ಎಂಚ ಏನ ಸೊ ಮಸ್ತ್ ಉಂಟು ಮೂಲ ಹೋಲ್ಸೇಲ್ ಅಂದ್ ಪೂರ ಬರೀತೇರು ಏಷ್ಯನ್ ಕ್ರ್ಯಾಕರ್ಸ್ ಆ್ಯಕ್ಚುಲಿ ಫಸ್ಟ್ ಎಂಕಲ್ ತೋಜಾಯಿನ ಮಂಜುನಾಥ್ ಅಲ್ಪಗೂ ಕಂಪೇರ್ ಮಲ್ತಂಡ ಒಂದು ಬೆಟರ್ ಡೀಲ್ ಹಿಡಿತೀನಿ ಆ್ಯಕ್ಚುಲಿ ಏಷ್ಯನ್ ಕಂಪೇರ್ ಮೂಲಂತ ಕಡಿಮೆಗೆ ಇತ್ತನು ಪ್ರತಿ ಒಂಜಿಲ ಕ್ರ್ಯಾಕರ್ಸ್ ಇಂಡಿವಿಜುವಲ್ ಅದಕ್ಕೆ ತಂಡಲ್ಲ ಬೊಕ್ಕ ಮೇರೆ ಎಡ್ಡೆ ಫುಲ್ ಓಪನ್ ಪೂರ ಮಲ್ತದ ಪಾಪ ತೋಜ್ಪಾಯರು ಏನ ಪೂರ ಉಂಡು ಏನಂದು ಅಡೆಗೆ ಮಂಜುನಾಥ್ ಕ್ರ್ಯಾಕರ್ಸ್ ಕಂಪೇರ್ ಮಲ್ತಂಡ ಏಷ್ಯನ್ ಕ್ರ್ಯಾಕರ್ಸ್ ಒಂದು ಡೀಲ್ ಬೆಟರ್ ಒಂದು ದಾಯ್ಕೊಂಡು ಒಂಜಿ ಚೂರಾಂಡ ಸೇವಿಂಗ್ಸ್ ಆಪುಂಡು ಒಂಜಿ 10-20% ಮುಟ್ಟ ಅಂಡ ಇಂದು ನಮ್ಮ ಅರುಣ್ ಕ್ರ್ಯಾಕರ್ಸ್ಗೆ ಆನ್ಲೈನ್ಗೆ ಏರ್ಲ ಟ್ಯಾಲಿ ಮಲ್ಪರಗೆ ಸಾಧ್ಯ ಸೊ ಒಂದು ಆಯ್ಬಕ್ಕೆ ಏನ ಬೆಂಗಳೂರು ಏನ ಕಸಿನ್ ಉಳ್ಳೇರು ಆರಿಗೆ ಕಾಲ್ ಮಲ್ತದಕ್ಕೆ ಏನಾಗ ಆರು ಪನ್ನೆ ಡೀಲ್ ಆ್ಯಕ್ಚುಲಿ ಬೆಟರ್ ಇತ್ತು ನಾನು ಬೆಂಗಳೂರು ಹುಡ್ದಿಡೆಗೆ ಪತೊಂದು ಬರ್ಪಿನೇ ಒಂಜಿ ಮಲ್ಲ ಪಂಡ ಬಸ್ ಪೂರ ಪಾಡ್ರೆಗೆ ಪ್ರಾಬ್ಲಮ್ ಅಂಚ ಇಂಚಂದು ಅಕ್ಲು ಪಣೊಂದಿತ್ತಾರೆ ಬಟ್ ಅಕಲೆಗ್ಲ ಅಂಚನೆ 50 ಐಟಮ್ದ ಲಾಸ್ಟ್ ಇಯರು 1,100 ತೆಗೆದಿನ್ಗೆ ಇತ್ತೆ ಈ ಸತಿ ಒಂಜಿ ಚೂರು ಎಲ್ಲ ಜಾಸ್ತಿ ಆದಪ್ಪು ಒಂದೆ ಒಂದು 100 ರೂಪೀಸ್ ಜಾಸ್ತಿ ಆದಪ್ಪು ಈಜಿನ ಕಡಿಮೆಲ್ಲ ಆದುಪ್ಪರಗಿ ಗೊತ್ತಿಜ್ಜಿ ಬಟ್ ಆರು ಪಂಡೇರು ಸೊ ಕುಡ್ಲಾಡು ಕ್ರ್ಯಾಕರ್ಸ್ಗೆ ತೊಂದಾಂಡ ಇಲ್ಲಿಗೆ ಏಷ್ಯನ್ ಕ್ರ್ಯಾಕರ್ಸ್ಗೆ ಪೋಲೆ ಒಂದು ಅಲ್ಪ ಬರ್ಪುಂಡು ಬ್ಲಾಸ್ಟರ್ ಒಂದು ಬಂದರ್ ರೋಡ್ ಹೌದು ಒಂದು ಪೋನಾಗ ಬಂದರ್ ರೋಡ್ ಮಸ್ತ್ ಅಂಗಡಿ ಲುಪ್ಪುಂಡು ಅಲ್ಪ ತೋಜನ್ ಬಂದರ್ ರೋಡ್ ಸೊ ಒಂಚೂರು ನಿಖಿಲ್ ಒಂಜಿ 2 ಸತಿ ಅಂಚಿಂಚ ಅವೇ ಒಂತ ನನ್ನ ಒಂತ ದಿನೊಟ್ಟು ನನ್ನಲ್ಲ ಒಂತ ಮಸ್ತ್ ಪೂರ ಐಟಮ್ಸ್ ಬರ್ಪುಂಡು ಪಟಾಕಿ ಪೂರ ಪಂಡೇರು ಸುಲ್ತಾನ್ ಬತ್ತೇರಿ ಬೊಡ್ಚಿ ಕುಡಂಜಿ ಓಲಾ ಒಂಜಿ ದಂಬೆಲ್ ದಲ್ಪ ಒಂಜಿ ರಿವರ್ ಪಾಯಿಂಟ್ ಉಂಡು ಅಡಿಗೆ ಅವಳು ಪೂರ ಕಜ್ಜಾವ್ ಪಾಡ್ದಾರೆ ಅಂಚಿಡು ಇತ್ತಡು ಸುಲ್ತಾನ್ ಬತ್ತೇರಿ ಮಸ್ತ್ ಮೆಮೊರಿ ಉಂಟು ಯಾನ್ ಫಸ್ಟ್ ಮೇರೆ ಕುಡ್ಲಾಗ ಬರ್ನಾಗ ತಿಕ್ಕನಾಗ ಸುಲ್ತಾನ್ ಬತ್ತೇರಿನೇ ತೋಜದಿನಿ ಸೊ ಒಂಜಿ ಮೆಮೊರಿ ನೆಕ್ಸ್ಟ್ ಟೈಮ್ ಬರ್ಕ ಸುಲ್ತಾನ್ ಬತ್ತೇರಿ ಅಂದು ಎಸ್ಕ್ಯೂಬುಡು ಏನೋ ಒಂಜಿ ಹಿಂಗೆ ಹೆಲ್ದಿಗೆ ಎಪ್ಪದು ಕೊರಿಯರ್ ಮೇರೆ ತಿಂಡ್ರೆಗ ಅವು ತಿಂದ ಇವಾಗ ಸೀದಾ ಇಡೆ ಬೈದಿ ನಾವು ಅದನ್ನೊಂದು ಸ್ಯಾಂಡ್ವಿಚ್ ಅದ ಗೋಧಿದ ಬ್ರೆಡ್ದ ಏನು ಕುಡ್ಲಾಡು ಹೆಲ್ದಿಯಸ್ಟ್ ತಿಕ್ಕುನ್ ಪಂಡ ಅವಳು ಎಸ್ ಕ್ಯೂಬ್ಡ್ ಒಂಜಿ ತಿಕ್ಕುಂಡು ಬೊಕ ಅಂಚ 2-3 ಉಂಡು ಬಟ್ ಅವು ಇಲ್ಲೇ ಶಾಪ್ ಮಾಡಲ್ಲ ಹೆಲ್ದಿಯಸ್ಟ್ ಒಂತ ರೇಟ್ ಕಂಪೇರ್ ಮಾಡ್ತಾರೆ ಚೂರು ಜಾಸ್ತಿ ಬಟ್ ಮುಂದೆ ಆಡೆ ಎಸ್ಪೆಷಲಿ ಮೇಥಿ ಲಡ್ಡು ಮೇಥಿ ಲಡ್ಡು ಮೆಂತ್ಯದ ಲಡ್ಡು ಮಲ್ಪೆರ ಅವರು ಅಂತ ಕೈಪೇನೆ ತಿನ್ನಾಗ ಬಟ್ ಹೆಲ್ದಿ ಕೂಡ ಸ್ವಲ್ಪ ತಂಪು ತಿನ್ಪದ್ದು ಸುಲ್ತಾನ್ ಬತ್ತೇರಿ ಬತ್ತು ಅಂತ ಕುಲ್ದುವಿ ಉಪ್ಪುರ ತೂದು ಐಡ್ ಬೊಕ್ಕ ನಮ್ಮ ಕದ್ರಿಗೆ ಪೋಯಿನಿ ಅತ್ತು ಫಸ್ಟ್ ಅಡಿಗೆ ಪೋಯ ಅವಡಿಗೆ ಕದ್ರಿ ಪಾರ್ಕ್ ಅವು ಇರೋ ಐಲ್ಯಾಂಡ್ ಓರಿಯೋ ಐಲ್ಯಾಂಡ್ಗೆ ತಂಪೋಯಿನಿ ಓರಿಯೋ ಐಲ್ಯಾಂಡ್ ಕ್ಲೋಸ್ ಇತ್ತು ಪೋರೆ ಬಿಡ್ತಿದ್ದಾರೆ ಪಂದ್ ಬೊಕ್ಕ ಮದ್ವೆ ಐಟ್ ಉಂಟು ಶೋಕ್ ಉಂಟವು ಪ್ಲೇಸಸ್ ನಾಗುಂಟು ಹೋಯ್ದು ಸನ್ಸೆಟ್ ಅವೊಂದುಂಡು ಸೊ ಮೂಲನ್ ದಂಬೆಲ್ ದಲ್ಪ ಒಂಜಿ ಶೋಕದಂಜಿ ವ್ಯೂ ಪಾಯಿಂಟ್ ಇತ್ತು ಸೊ ಅಡೆಗೆ ಬತ್ತೀನಿ ಎಂಕಿಲ್ ತುಲೆ ಎಂಗಿಲ್ ಬರ್ನಾಗನೆ ಶೋಕ್ ಸನ್ಸೆಟ್ ಅವೊಂದುಂಡು ಸನ್ಸೆಟ್ ತುವರೆ ಬತ್ತಿಲ್ಲ ಕಾಣ್ ನೀರು ಮಸ್ತ್ ಕಡಿಮೆ ನೀರು ಕಡಿಮೆ ಆಯ್ತಲ್ಲ ಅಂಚುಡು ಪೂರ ಮಸ್ತ್ ಬತ್ತೇರಿ ತೋಜುಣ ಅಂದದ ಒಲ್ಲ ಸುಲ್ತಾನ್ ಬತ್ತೇರಿ ಅಲ್ಪ ಈ ಉನಾನ್ ಕ್ರಾಸ್ ಆಂಡ ಸುಲ್ತಾನ್ ಬತ್ತೇರಿ ಹೌದಾ ಅದವು ಅಲ್ಪ ಬೋಟ್ ಪೂರ ಅವು ಸುಲ್ತಾನ್ ಬತ್ತೇರಿ ಬೋಟ್ ಐ ಮೂಲ ಬೋಟ್ ಮೂಲ ಅವು ನಮ್ಮ ಇಲ್ಲಾಗ ತೋಜುಣ ಬಿಲ್ಡಿಂಗ್ ಅವು
ಅವ್ಯಾಯ್ತವು ಮಲ್ಲ ಈ ಸೈಡ್ ಭಾರಿ ಶೋಕ್ ಉಂಡವ ಸತ್ಯ ನೀರಿತ್ತಿನ ಭಾರಿ ಶೋಕ ಮಧ್ಯಾಹ್ನೊಂದು ಸನ್ಸೆಟ್ ಬಂತು ಅದ ಬಿದ್ದು ದೋಣಿ ಫೋಟೋ ತೆಪ್ಪು ಸಂಜೆ ಕಲೆಗೊಂದು ಶೋಕ್ ಸನ್ಸೆಟ್ ತೋಪಾಯ ನೀನು 2 ಫೋಟೋ ತೆಪ್ಪು ಸೊ ಪಣಿ ಬಸ್ಸೆಲ್ಲ ಬರ್ರಕ್ಕೆ ಸ್ಟಾರ್ಟ್ ಆಂಡು ತಂದು ವ್ಯೂ ಅಂತೂ ಎಂಜಾಯ್ ಮಲ್ತ ಬರ್ಸ ಬರೋದು ನನ್ನ ಅಪ್ಪ ಇಲ್ಲ ಹೋಪಿನಿ ಅಂಡ್ ಅರೌಂಡ್ 6-9 ಬರ್ಸ ಬರ್ತ ನಮ್ಮ ಕೋಡೆ ರೈನ್ ಕೊಡ್ದಾಲ ಕಂದಿದ್ದ ಆಲ್ರೆಡಿ ಶೀತ ಒಂದು ಶೀತ ಉಂಡು ಲೈಟ್ ಸೊ ಸಫರ್ ಹಾಕೊಂಡು ಬೊಡ್ಚಾತ ಸೀದಾ ಪೋಪುಂಡ ಶೋಕುಂಡಾತ ಎಸ್ ಖುಷಿ ಆಯ್ತು ಮಿತ್ರ ಆ್ಯಕ್ಚುಲಿ ನಮ್ಮ ಟೆರೆಸ್ ಸನ್ಸೆಟ್ ವ್ಯೂ ಪಾಯಿಂಟ್ ಬೆಸ್ಟ್ ಬರೋದುಂಟು ಎಸ್ ದಿ ಬೆಸ್ಟ್ ಸನ್ಸೆಟ್ ಸ್ಪಾಟ್ ಆ್ಯಕ್ಚುಲಿ ಇಡೀ ಕುಡ್ಲಂಡು ನಮ್ಮ ಟೆರೆಸ್ ಆ್ಯಕ್ಚುಲಿ ಆ ತೆಡ್ಡುಂಡು ಬ್ಯೂಟಿಫುಲ್ ಎಸ್ ಕಲ್ಲರ್ ಹೌದು ಅಲ್ಪ ಲಂಚ ಆಕ್ಚುಲಿ ಇಡಿ ಒಂದೇ ಆರೆಂಜ್ ತೋ ಯಾನು ಹೌದು ಸೀತುಲಗೆ ಏಟ್ ವೈಡ್ ತೋಜುಂಡು ನಿನ್ನೆ ಲೈಟ್ ಆನ್ ಆಯ್ತು ನಂದು ಇನ್ನದೇ ಆಮೇರಡಕ್ಕೆ ನಾವು ದಾನಿ ಹಂಚ ಕಲರ್ ಇವನಿಗೆ ಸನ್ಸೆಟ್ ಅವು MRP ಅಲ್ಲ ಅದ MRP ಅಲ್ಲ ಆಮಿತ ಮೂಲುಂಡು ಈ ಸೈಡ್ ಉಂಡು MRP ಉಂದಾದ ಮೂಲ MRP ಅಲ್ಲ ಉಂದಾದ ಒಂದು ಅಯ್ಯೋ ಬರ್ಪುನ ಬರ್ತಾರೆ ಕೆಲವರು ಬೋರ್ಡನ ಬರ್ಪುಜಿ ಒಂದು ಇಂಡಿಯನ್ ಆಯಿಲ್ದ ಬಕ್ಕ ಹಾರ್ಬರ್ ಸಾರಿ ಒಂದು ಹಾರ್ಬರ್ ಸೊ ಮೂಲುಂಡು ಹಾರ್ಬರ್ ಕ್ಲೀನ್ ತೋಜುನು ನಮ್ಮ ಟೆರೆಸ್ ಹಾರ್ಬರ್ದ ಪಾಯಿಂಟ್ ಮಾತ್ರ ತೋಜುನು ಎಸ್ ಇತ್ತು ಬರ್ತೀನ ಎಸ್ ಬೊಕ್ಕ ನಡೂಟೊಂಜಿ ಒಂದು ಸಮುದ್ರ ಆ್ಯಕ್ಚುಲಿ ಓಕೆ ಒಂದು ಸಮುದ್ರ ನಡೂಟೊಂಜಿ ರಿವರ್ ಲಾಗ ತೋಜುಂತುಲೆ ಮೂಲು ನಮ್ಮ ಅಡೆಗೆ ಪೋದು ಬರ್ತೀನಿ ಬತ್ತೇರಿ ಮತ್ತೆ ಪೋದು ಬರ್ತೀನಿ ಆಯ್ತು ಅಂಚಿದ ಫುಲ್ ಸಿ ಕ್ಲೀನ್ ತೋಜುನ್ ಸನ್ಸೆಟ್ ಆಪಿನ ತಿರ್ತಿರು ಸಿ ಅಂದ ಅಂಚಪ್ಪಡಂದಲ್ಲಿ ಬೆಟ್ಟ ಎಲ್ಲ ಹಾಕೊಂಡು ನಮಕ್ ಮುಲ್ಪ ಸನ್ಸೆಟ್ and toja yonji tata bye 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 756 1 kg ಅಮೂಲ್ ಪುರ ಇತ್ತು 1000 ಮಿತ್ತು ವಿಷಯದ ಒಂದು ಬ್ರ್ಯಾಂಡ್ ಟಾಪ್ ಲ ವಿಷಯದ ಒಂದು ಅಮೆಜಾನ್ ಆಫರ್ ಆಯ್ನಕ್ಕೆ ಇದು ಕಮ್ಮಿ ಇರ್ತಿತ್ತು ಅವೆಂಗ ಮರಣಿ ಪುರ ಬುಕ್ ಮಾಡ್ತಂದಿದ್ದ ಸೈಟ್ ತುಂಬ ಮಾಡ್ತೇನೆ ಇದನ್ನ 1000 ಅಬೌವ್ ಉಂಟು 1100 ಅಮೆಜಾನ್ ಡಿ ಲೈನಕ್ಕೆ ಕಮ್ಮಿ ಏಕಲ ಡೇಟ್ ಇಂಚಲ ಡೇಟ್ 9ದ ಪ್ಯಾಕೇಜಿಂಗ್ ಡೇಟ್ ಸೊ ದಾಲ ಓಲ್ಡ್ ಪ್ಯಾಕೇಜಿಂಗ್ ಡೇಟ್ ರೀಸೆಂಟ್ ಪ್ಯಾಕೇಜಿಂಗ್ ಡೇಟ್ ಒಂದು ಲಾಸ್ಟ್ ಟೈಮ್ ಸ್ಪೈಸಸ್ ಪುರ ಬಂದಾಯ್ತು ಮಡಿಕೇರಿ ಐಟಮ್ಜಿ ಪೆಪ್ಪರ್ ಖಾಲಿ ಬೇರೆ ಪೆಪ್ಪರ್ ಬೋರ್ಡ್ ಪಿಂಕ್ ಪೆಪ್ಪರ್ ಬೋರ್ಡ್ ಒಂದು ತಿನ್ಕ ಕೋಲ್ಡ್ ಮತ್ತೆ ಸುಮಾರು ಕಮ್ಮಿಗೆ ತೆಗೆದಿರ್ತಲ್ಲ ಆ್ಯಕ್ಚುಲಿ ಕಮ್ಮಿ ಹಿಡಿದಿರ್ತದೆ ಬಟ್ ಆರ್ಗ್ಯಾನಿಕ್ ಫ್ರೆಶ್ ಸ್ವಲ್ಪನೇ ಮಾಡ್ತೀನ ಕೆಲವು ಕಡೆ ಮಸ್ತ್ ಸಮಯ ಸ್ಟೋರ್ ಮಾಡ್ತಾರೆ ಜಾಸ್ತಿ ಬರ್ತೀವಿ ತೆಕ್ಕತಿಲ್ಲ ಪೆಪ್ಪರ್ ಮೇಪಲ ಶುಂಠಿಲ್ಲ ಪೆಪ್ಪರ್ ಕೊಡ್ತಾರೆ ಕೈ ದಕ್ಕಿ ಅದು ಸೊ ಇನ್ನು ಅಂಕಲಿಗೆ ಬೈಯಾಗ ಸಿಹಿ ಖಾರ ಅವಲಕ್ಕಿ ರೆಡಿ ಮಾಡ್ತಿದ್ದೀನಿ ಐದೊಟ್ಟು ಅಂತೆ ಪನ್ನೀರ್ ಇದು ನಾನು ಒಂಜಿ ಬಜ್ಜಿಲ್ ಮೊರತ್ತಿದ್ದೆ ಒಂಜಿ ಶೋಕದ ಒಗ್ಗರಣೆ ಕೊಡ್ಪೇರು ಮಾಮಿ
ಸಿಹಿ ಬೊಕ್ಕ ಖಾರ ಮಿಕ್ಸ್ ತಿಂಡ್ರಿಗೆ ಮಸ್ತ್ ಶೋಕ್ ಉಪ್ಪು ಆಯ್ತು ರೆಸಿಪಿಯನ್ನು ಆಲ್ರೆಡಿ ಒಂಜಿ ಪಾಡ್ದೆ ಸಿಹಿ ಖಾರ ಅವಲಕ್ಕಿದ ರಾತ್ರಿದ ಫುಡ್ಡುಗು ಪನ್ನೀರ್ಲ ಸಿಹಿ ಖಾರ ಅವೆಲ್ಲ ಕಿಲ್ಲ ತಿಂಡ ಸೊ ಇನ್ನಿತ ವೀಡಿಯೋನ ನಾನು ಇಡೆಗೆ ಕಡೆ ಮಾಡ್ತಂದಿಲ್ಲ ವೀಡಿಯೋನಿಗೆ ಸ್ಕಿಪ್ ಮಾಡಿ ಬಂದೆ ಕಡೆ ಮುಟ್ಟತ್ತು ಏನಾಯಿತು ಮಾತೆರೆಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಜಾಗ್ರತೆ ಇಡುಪ್ಪುಲೆ ಆರೋಗ್ಯ ನೆಡ್ಡೆ ಮಲ್ತತು ಒಂದ್ಲೆ ಪನಂದು ಪೂರ ಕಲಗಿಲ್ಲ ರಾತ್ರಿದ ಸೊಲ್ ಮೇಲೆ ಟೇಕ್ ಕೇರ್ ಬಾಯ್ ಬಾಯ್ ಎಲ್ಲ ಹೊಸ ವೀಡಿಯೋದೊಟ್ಟಿಗೂ ಬೊಕ್ಕ ಕೂಡ ತಿಕ್ಕುವೆ.